ಆಟಿ ತಿಂಗಳು ಶುರುವಾದ ಸುಮಾರು ದಿನ ಅಂಡು ಸಂಕ್ರಾಂತಿ ಬರ್ಪಿನಿ ತಿಂಗಳದ ನಡುಟ್ಟು 14 ತಾರೀಕಿಗೆ ಒಂಜಿ 15 ತಾರೀಕಿಗೆ ಆಟಿ ಒಂಜಿ ತಿಂಗಳು ಶುರುವಾಂಡ ಬೊಕ್ಕೊಂಜಿ ತಿಂಗಳದ 15 ತಾರೀಕು ಮುಟ್ಟ ಸಂಕ್ರಾಂತಿ ನನೊಂಜಿ ಸಂಕ್ರಾಂತಿ ಮುಟ್ಟ ಆ ತಿಂಗಳು ಮುಂದುವರಿಯೋಡು. ತುಳುವರೆ ತಿಂಗಳು ಆಟಿ ಆ ಆಟಿಡೊಂಜಿ ಅಮಾವಾಸ್ಯೆ. ಈ ಅಮಾವಾಸ್ಯೆದ್ದು ದುಂಬು ಒಂಜಿ ಆತು ಆಟಿದ ಕೂಟ ಮಲ್ಪುನ ಕ್ರಮ. ಕುಡ್ಲದ ಪೇಂಟೆಡ್ ಜನಕ್ಲೆಗ್ ಆಟಿ ಪಂಡದ ಆದಂದು ಗೊತ್ತಪ್ಪಂದು ಆಟಿದ ಆಚರಣೆ ಪನ್ಪುನು ದಾಯ ಪಂಡಲ್ಲ ಗೊತ್ತಪ್ಪಂದು ಆಂಡ ಇನಿ ಕಂಗನ್ ಆಟಿದ ಕೂಟ ಮುಲ್ಪ ನಡತೊಂದುಂಡು ಶಾರದಾ ವಿದ್ಯಾಲಯದ ಈ ಪೊರ್ಲ ಸಭಾಂಗಣಡು ಬನ್ನಗನೆ ಬಾಯಿಗೆ ಪಾಡರೆ ಪುಲ್ಕಟ್ಟೆ ಕೊರಿಯರು. ಒಂಜಿ ಸರ್ತಿ ಯಾನು ಶಾಲೆದ ದಿನಕ್ಕೂ ಪೋಯೆ. ಶಾಲೆ ಪೋನಾಗ ಸ್ಕರ್ಟ್ ಪಾಡೋದಿತ್ತ ಎಂಕುಲು, ಅರ್ಧ ಸ್ಕರ್ಟ್. ಆ ಸ್ಕರ್ಟ್ದ ರಡ್ಡು ಮೇಟ್ಲ ಕಿಸೆಕ್ಕುಲು. ಈ ಕಿಸೆಟ್ಟು ನಿಲ್ಕೆ ಪುಲ್ಕಟ್ಟೆ. ಕ್ಲಾಸ್ ಆವೊಂದು ಪುನಗ ಕಟುಮ್ ಕುಟುಂಬ ಶಬ್ದ ಬತ್ತಂಡ ಟೀಚರ್ ಹೊರ ಜೋರು ಮಲ್ಪರೆಂಡು ಆಂಡ ಆ ಜೋರು ಹೊರಗು ಮಾತ್ರ ದಾಯ ಪಂಡ ಆರ್ನ ಶಾಲೆದ ದಿನೊಟ್ಟು ಪುಲ್ಕಟ್ಟೆ ತಿಂತಿನಾರೆ. ಐದು ಬೊಕ್ಕ ಓಲೆ ಬೆಲ್ಲದ ನೀರದ ಒಂಜಿ ಆತಿಥ್ಯ ಇದು ಪುರ್ಲುಡು ಒಂಜಿ ಸಿಂಗಾರ ಮಲ್ದಿನ ಈ ಒಂಜಿ ವೇದಿಕೆ. ಕಂಗನ ಆಟದ ಕೂಟಗೂ ಬತ್ತದ ಕುಲ್ಲಗನೆ ಐತೊಟ್ಟಿಗೆ ಮಾತೆರ್ಲ ಪಂಡಿನಲ್ಕ ಈ ಒಂಜಿ ತುಳುನಾಡ್ದ ಈ ಸಿರಿ ಈ ಒಂಜಿ ಪರಿಕರಲು ಅಲ್ಪ ಮರ್ದಲ ಉಂಡುಗೆ ಮರ್ದದ ಒಂಜಿ ಸಸ್ಯಲ್ಲ ಉಲ್ಲಗೆ ಅವು ಯಾನು ತೂತುಜಿ ಪೋನಗ ತೂಡವೇನು ಇನ್ನೇನು ಪೂರ ಮುಲ್ಪ ಒಂಜಿ ಒಟ್ಟು ಮಲ್ತದು ಇದು ಪೊರ್ಲುದ ಒಂಜಿ ಆಟಿದ ಕೂಟ ಮಲ್ಪುನ ಕಂಗನ್ ಡಿಸ್ಟ್ರಿಬ್ಯೂಟರ್ ಕ್ಲಬ್ ಮಕ್ಳಿಗೆ ಮಾತೆರಡಿದು ಸುರು ಯಾನು ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸರ ಬಯಸುವೆ. ರಾಜೇಶ್ವರಿ ಶೆಟ್ಟಿ ಎಂಕ ಮಸ್ತ್ ಆತ್ಮೀಯರು ಎರ ಪಂಡೇರು ಎಂಕುಲು ಇರುವೆರ್ಲ ಏನೇ ಸುರತ್ಕಲ್ ಇತ್ತು ದೊಡ್ಡ ಸುರತ್ಕಲ್ ಬಣ್ಣ ಸಂಘದ ಆಟಿದ ಕೂಟ ಅಲ್ಪ ನಡತೊಂದುಂಡು. ಐತೊಟ್ಟಿಗೆ ರಾಜೇಶ್ ನಾಯರ ಮಕ್ಕಳು ಪೂರ ನಮ್ಮ ಇಲ್ಲಡೆ ಬತ್ತಿತ್ತೀರು. ಈ ಒಂಜಿ ಕೂಟದ ಇನ್ವಿಟೇಷನ್ ಕೊರಿಯರೆ ಕಾಕಜಿ ಕೊರಿಯರೆ ಯಾನ್ ಕೇಂಡ ಕಡ್ಡ ಈ ಕಂಗನ್ ಆಂಡ ಅಕುಲೆ ಅಲ್ಪ ಪಂಡೇರು ಕಂಗನ್ ಪಂಡ ಬ್ಯಾಕ್ ಟು ದಿ ಒರಿಜಿನ್ ಪಂಡು ಅಕುಲು ಪಂಡದು ಮುಗ್ಯೊಡ್ಡ ಯಾನು ಐಕ್ ಸೇರ್ಸಯ್ಯ ಓ ಅಂದ ಅಪಂಡ ಆಟಿಲ ಅವೇತ ಬ್ಯಾಕ್ ಟು ದಿ ಒರಿಜಿನ್ ನಮ್ಮ 5 ವರ್ಷೋಡ್ ದುಂಬು 5 ವರ್ಷ ದುಂಬುಂದತ್ತು ಅವು ಯಾನಾದಪ್ಪ 5 ವರ್ಷೋಡ್ ದುಂಬು ಕಳೆಯಿನ ಆ ತುಳು ಬದುಕು ತುಳುನಾಡು ಜನಕುಲು ಬದುಕಿನ ರೀತಿನ ತೆರೆಯೊಂದು ಅವೇನು ಐಟಿತ್ತಿನ ಆ ಸತ್ವನು ಇತ್ತೆದ ನಮ್ಮ ಬದುಕಡು ಅಳವಡಿಸುನ ಒಂಜಿ ಪ್ರಯತ್ನ ಈ ಆಟಿದ ಕೂಟನು ಆಚರಣೆ ಮಲ್ಪುನ ಮೂಲಕ ನಮ್ಮ ಆ ಪ್ರಯತ್ನ ಮಲ್ತೊಂದುಲ್ಲ ಅಂದು ಪಂದೆಯನ್ನ ಅನಿಸಿಕೆ. ರಾಜೇಶ್ವರಿ ಪಂಡಿನಲ್ಕನೆ ಈ ಇನ್ವಿಟೇಷನ್ ಯಾನ್ ಉನೇನು ಫೇಸ್ಬುಕ್ಕುಡು ಅಪ್ಲೋಡ್ ಮಲ್ತೆ ಇಂಚ ಒಂಜಿ ಕಾರ್ಯಕ್ರಮ ಉಂಡು ಯಾನು ಬರೊಂದುಲ್ಲೆ ನಿಕುಲ್ಲಾ ಬಲ್ಲೆ ಪಂಡು 3-4 ಜನ ತುಳು ವಿದ್ವಾಂಸರಿ ಎಂಕ್ ಫೋನ್ ಮಲ್ತೇರು ಕಂಗನ್ ಪಂಡ ದಾದ ಅಂತ. ಕಂಗನ್ ಪಂಡ ಅವು ತುಳು ಶಬ್ದತ್ತು ಜಪನೀಸ್ ಶಬ್ದ ಆಯ್ತು ಅರ್ಥ ಬ್ಯಾಕ್ ಟು ದಿ ಒರಿಜಿನ್ ಪಂಡು. ಅದಾಗ ನಿಜವಾದ ಅಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ ಈ ವಿಷಯಡು. ನನ್ನ ತುಳು ಮಣ್ಣು ತುಳು ನಾಡು ತುಳು ಬದುಕು ತುಳು ಸಂಸ್ಕೃತಿ ತುಳು ಭಾಷೆ ಮುಂದೆತ್ತ ವಿಷಯ ಪಾತೆರ್ರೆ ದಿನಗಟ್ಟಲೆ ಪಾತೆರೋಲಿ ನಮ್ಮ ಆಂಡ ಈ ಒಂಜಿ ಮುಲ್ಪ ನಂಗೆ ಎಂಕ ಕೊಡ್ತಿನ ಸಮಯಾವಕಾಶವು ಉಂಡು ಐತ ಇತಿಮಿತಿಟ್ಟು ಎನ್ನ ಒಂಜಿ ಜ್ಞಾನದ ಇತಿಮಿತಿಟ್ಟು ದಾಯಪಂಡ ಯಾನೊಂಜಿ ತುಳುತ್ತ ವಿಷಯಡು ಮಲ್ಲ ವಿದ್ವಾಂಸದಿದ ಅಲ್ಲತ್ತು PhD ಮಲ್ದಿನ ಅಲ್ಲತ್ತು ಮುಲ್ಪ ಇತೆ ಯಾನು ಯತೀಶ್ ಬೈ ಕಂಪಾಡಿನ ಬರಿಟ್ಟು ಕುಲೊಂದಿತ್ತೆ ಕಾರ್ಯಕ್ರಮ ಶುರುವಾನಟ್ಟ. ಕಾರ್ಯಕ್ರಮ ಶುರುವಾದ ದುಂಬು ಕೆಲವೊಂಜಿ ಪದ್ಯಲು ನಮ್ಮ ಕೆಬಿಕ್ಕು ಪೂರೊಂದಿತ್ತ ಪೊರ್ಲುದ ಪದ್ಯಲು ಎಡ್ಡೆ ಸಾಹಿತ್ಯದಿಂಜಿನ ತುಳು ಬದುಕನ ಅನಾವರಣ ಮಲ್ಪುನಂಚಿನ ಕೆಲವೊಂಜಾತ ಪದ್ಯಲು ನಮ್ಮ ಕೆಬಿಕ್ ಭಾರಿ ಇಂಪಾದ ಬೂರೊಂದಿತ್ತ.
ಐತೊಟ್ಟಿಗೆ ಒಂಜಿ ಆತ ದೃಶ್ಯಲ್ಲ 1912 ಇಸವಿಡಿ ಹಂಪನಕಟ್ಟೆ ಎಂಚೆ ಇತ್ತಿಂಡು ಪಂಪಿನೆಡ್ಲ ಅಲ್ಪ ತೊಜಪಾಯರು ಆಂಡ ಈ ಒಂಜಿ ಪದ್ಯ ಐತ ಪಿರಾವುಡು ಐತೆ ಸಾಹಿತ್ಯ ಆದೊಪ್ಪು ಅವೇನೊಂಜಿ ಪಿಕ್ಚರೈಸ್ ಮಲ್ಪುನೆಟ್ಟ ಆದೊಪ್ಪು ಅವೇನೊಂಜಿ ಪದ್ಯದ ರೂಪಗೂ ಕನ್ಪಿನೆಟ್ಟ ಆದೊಪ್ಪು ಮಸ್ತ್ ಒಂಜಿ ಕೊಡುಗೆ ಕೊಡ್ತಿನಾರು ಯತೀಶ್ ಬೈ ಕಂಪಾಡಿ ಆದ ಬರೀಟು ನನ್ನೋರಿ ಕುಲ್ದೇರು ಶ್ರೀಯಾನಿ ಎಂಕಲ್ನ ಸುರತ್ಕಲ್ದ ಪತ್ರಿಕಾ ಬ್ರಹ್ಮೆ ಹಿಂಚಿನ ಕಲ್ನ ಎದುರು ಪೂರ ಯಾನ ಪಾತೆರ್ನೆಟ್ಟಿ ಏತು ತಪ್ಪುಂಡ ಒತ್ತಡ ನಮ್ಮ ಸೂರಿಂಜದ ಅಮ್ಮ ಉಲ್ಲೇರು ಮಕ್ಕಳು ಪೂರ ತುಳು ಬದುಕನ್ನು ಮಸ್ತ್ ತೆರಿದಿನ ಅಕುಲು ಅಕಲ್ನ ಎದುರು ಯಾನು ಪನ್ನೆಟ್ಟು ದಾಲ ತಪ್ಪಿತ್ತುಂಡ ದಯ ಪಂಡ ಯಾನು ಅವೇ ಪಣ್ಪಿನಿ ಒಂಜಿ 5 ವರ್ಷದ್ದುಂಚಿ ಯಾನು ಬದುಕದಿನ ತುಳು ಬದುಕು ತುಳುನಾಡದ ಒಂಜಿ ಎಲ್ಲೇ ಗ್ರಾಮಡು ಚೇಳಾರು ಪನ್ಪಿನ ಒಂಜಿ ಗ್ರಾಮಡು ಯಾನು ಬದುಕಿನ ಆ ತುಳು ಬದುಕು ಉಂಡು ಅವು ಬದುಕದಿನಿ ಮಾತ್ರ ಯಾನು ಓಲಾತು ಒಂದತ್ತು ಆ ತುಳು ಬದುಕದ ಪ್ರತಿ ಕ್ಷಣನೂ ಅನುಭವಿಸೊಂದು ಎಂಕಲು ಮಲ್ಲಾತಿನಕಲು ಆ ಕೆಸರನ್ನು ಪುಂಚೊಂದು ಆ ಕೃಷಿತ್ತ ಬೇಲೆಡು ಎಂಕಲು ಎಲ್ಲೆಲ್ಲ ಜೋಕುಲುಪ್ಪುನಗನೆ ಆಯ್ತು ಎಂಕ್ಲಿನ ತೊಡಗಿಸ ಒಂದು ಅದಾಗ ಎಂಕ್ಲಿಗೆ ಪಪ್ಪ ಅಮ್ಮನ ಮೆತ್ತು ಕೋಪ ಬರುಂದಿತ್ತುಂಡು ಶಾಲೆಗೆ ಪೋಪಿನೇನು ಉಂತಾದತ್ತು ಶಾಲೆಗೆ ಪೋವಡ್ಡ ದುಂಬು ಗೊಬ್ಬರ ದಕ್ಕದು ಗೊಬ್ಬರ ಬಿರ್ಕದು ಶಾಲೆಗೆ ಪೋತಿನಕುಲು ಎಂಕುಲು ಪಪ್ಪ ಅಮ್ಮ ಎಂಕಲ್ಡ ಬೇಲೆ ಮಲ್ಪಾವರೆತ್ತ ಪಂಪಿನ ಒಂಜಿ ಬೇಜಾರು ಅದಾಗ ಇತ್ತುಂಡಲ್ಲ ಇನಿಕ್ ಖುಷಿಯ ಒಂದುಂಡು ದಾಯಪಂಡ ಆ ಒಂಜಿ ಆನಿಮಲ್ದಿನ ಬೇಲೆ ಈ ಬದುಕದ ಮಿತ್ತು ಎಂಕ್ಲೆಗ್ ಪುಟ್ಟಾದಿನ ಮೋಕೆ ಇನಿಕ್ಲ ಐದಾತ್ರ ಎಂಕ್ಲನ ಬದುಕನ ಕಟೊನ್ನೆಟ್ಟು ಎಂಕ್ಲೆಗ್ ತಿಕ್ಕದಿನ ಒಂಜಿ ಪ್ರಯೋಜನ ಒಂದೇನು ಪೂರ ಎನ್ನನಗ ನಿಜವಾದ ಹಿರಿಯರು ಎಂಕ್ಲೇನು ಆ ಬದುಕಡು ಒಂಜಿ ಆಪ್ತವಾದ ಒಂಜಿ ಮುಟ್ಟೋಡು ತೊಡಗಿಸನವರ ಒಂಜಿ ಅವಕಾಶ ಮಲ್ತು ಕೊಡ್ತೀನಕ್ಕೆ ಅಕ್ಲೆಗೆ ಎಂಕ್ಲು ಏಪಲ ಚಿರಋಣಿ ಆದಪ್ಪ ತುಳುನಾಡಿನ ವಿಷಯ ನಮ್ಮ ಪಾತೆರುವ ತುಳುನಾಡು ಪಂಡ ಪರಶುರಾಮ ಸೃಷ್ಟಿಯಿಂದ ಒಂಜಿ ಮಾತೆರ್ಲ ನಮ್ಮುನು ಅತ್ತಿಡ್ಲ ಒಂಜಿ ಅಂದಿಂದಾಪಿನ ಒಂಜಿ ವಿಷಯ ಪಾತೆರ ಅವು ಪರಶುರಾಮ ಸೃಷ್ಟಿ ದಾಯ ಪಂಡ ವಿಷ್ಣುನ ಆ ಇನ್ನೇ ಅವತಾರಡು ಆಮನೆ ಬತ್ತದು ಬಲಿಟ್ಟ ಭೂಮಿದಾನ ಪಡೆಯರು ಬಲಿ ಆಳೊಂದಿತ್ತಿನ ತುಳು ರಾಜ್ಯ ಆ ಇನ್ನೇ ಅವತಾರಡು ಇತ್ತುಂಡು ಪರಶುರಾಮನ ಆಜಿನೇ ಅವತಾರ ಇಂದು ಪೂರ ಕೆಲವೊಂಜಿ ವಾದ ವಿವಾದ ತುಳುನಾಡಿದ ವಿಷಯ ಇತ್ತುಂಡಲ್ಲ ನಂಗೆ ಅವು ಓಲ ಬೊಡ್ಚಿ ದಾಯ ಪಂಡ ನಂಗೆ ನಮ್ಮ ಮನಸ್ಸಿಗೆ ಮುಟ್ಟಾತಿನ ತುಳುನಾಡು ಅವು ನಮ್ಮ ಪಾಲಿಗೆ ಒಂಜಿ ಸ್ವರ್ಗ ಅಂದೇ ಪದೊಲಿ ಬಡಕಾಯಿದ ಗೋಕರ್ಣದ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟದ್ದು ಪಶ್ಚಿಮ ಘಟ್ಟ ಅಂದರೆ ನಮ್ಮದಾದ ಪನ್ಪ ಮೂಡಾಯಿ ಗಟ್ಟದ್ದು ಪಡ್ಡಾಯಿ ಕಡಲು ಮುಟ್ಟ ಪಸೆರೆದುಪ್ಪುನ ಈ ಒಂಜಿ ಪೊರ್ಲ ಪೂಲಿಕೆದ ಈ ನಮ್ಮ ತುಳುನಾಡು ಭೂಮಿದ ಮಿತ್ತು ಒಂಜಿ ಸ್ವರ್ಗಾಂದ ಪಂಡ ಅವು ನಿಜವಾದ ತಪ್ಪಾವಂತ ಈ ಒಂಜಿ ತುಳುನಾಡು ಜನ ಎಂಚ ಬದುಕಿಯರು ಇನ್ನೀತ ನಮ್ಮ ಆಟಿನ ಮಾತ್ರ ದಾಯೆ ಆಚರಣೆ ಮಲ್ಪುವ ಬಾಕಿದ ಪದ್ರಾಡು ತಿಂಗಳು ಬಾಕಿದ 11 ತಿಂಗಳು ತುಳುವೆರು ಬದುಕಿಜೇರ ಆ ಪಂಡ ಆಟಿದ ವಿಶೇಷತೆದಾದ ಪನ್ಪಿನೇನು ನಮ್ಮ ತೆರಿಯೊಡ್ಡ ಒಂಜಿ ಚೂರ ಆಂಡಲ ನಮ್ಮ ತುಳುವೆರ್ನ ವರ್ಷದ ಬದುಕು ಅಕಲು ಪಗ್ಗುದ್ದು ಸುಗ್ಗಿ ಮುಟ್ಟ ಎಂಚ ಬದುಕೇರು ಪನ್ಪಿನೇನು ಒಂಜಿ ಚೂರ ಆಂಡಲ ನಮ್ಮ ತೂವೋಡಾಪುಂಡು ತುಳುನಾಡು ಪಂಡ ಯಾನು ಪಂಡಿನಲ್ಕ ನಮ್ಮ ತೂಪ ಗಟ್ಟ ಮಿತರಂಡ ಬೊಕ್ಕ ಅಲ್ಪ ಬಯಲು ಪ್ರದೇಶ ಹಾಂಡ ನಮ್ಮ ಈ ತುಳುನಾಡು ಮುಲ್ಪ ಎತ್ತರೆತ್ತರದ ಗುಡ್ಡೆಲು ನೀಲಿ ನೀರದ ಕಡಲು ಐತೊಟ್ಟಿಗೆ ಕಂಡ ತೋಟ ಪಾಡಿ ತುದೆಕ್ಕುಲು ವರ್ಷ ಇಡೀ ಪರಪುನ ತುದೆಕ್ಕುಲು ಇನ್ನೆಡ್ದು ಪೂರ ಒಂಜಿ ಉನೇನು ಪೂರ ಸೇರೊಂದು ಪಚ್ಚ ಪೊರ್ಲು ಸಿಂಗಾರ ಭೂಮಿ ಎಪ್ಪೆನ ಪೊರ್ಲ ಸಿಂಗಾರದ ಭೂಮಿ ಈ ತುಳುನಾಡು ಎಕಡು ಇತ್ತೆ ಪೋಯಿನ ಶ್ರೀಧರ್ ಪಂಡೇರು ಜಪಾನ್ದಕ್ಕಲು ಭೂಮಿನ ಸೂರ್ಯನು ಚಂದ್ರನು ಪೂಜೆ ಮಲ್ಪುಯರು ಪಂಡದು ಜಪಾನ್ದಕ್ಕಲು ಮಾತ್ರನೇ ಭೂಮಿನ ಸೂರ್ಯನು ಚಂದ್ರನು ಪೂಜೆ ಮಲ್ಪುನು ನಮಲ
ಭೂಮಿನ ಸೂರ್ಯನ ಚಂದ್ರನೇ ಪೂಜೆ ಮಲ್ತೊಂದು ಬೈದಿನಕುಲು ಆಂಡ ಇನಿಕ್ಕದಾದ ಆತಂಡು ಪಂಡ ನಂಕ ಬಂಗಾರದ ಕಿರೀಟ ಇತ್ತಿನ ದೇವಿರ್ಬೋದು, ವಜ್ರದ ಕವಚ ಇತ್ತಿನ ದೇವಿರ್ಬೋದು, ಮೂರ್ತಿ ಪೂಜೆ ಅವೇನು ಪೂರ ಯಾನು ತಪ್ಪುಂದು ಪನ್ಪೂಜಿ ಆಂಡ ಒಲ್ಪನ ನಮ್ಮ ವೈಭವ ಜಾಸ್ತಿ ಆತಂಡು ಪನ್ಪಿನ ನಮ್ಮ ಮನಸ್ಸಿಗೆ ಮಾತೆರೆಗಲ ತೋಜುಂಡು ಒಂದು ವಿಷಯ. ಒಂಜಿ 2 ವರ್ಷದ ದುಂಬು ತಿಂಗಳಗಟ್ಲೆ ನಮ್ಮ ಇಲ್ಲದ ಕಂಡಿದ ಬಾಕಿಲು ಪಾಡ್ದು ಉಲಾಯಿ ಮಂಗನಕ ನಲ್ಕ ಉಲಾಯಿ ಕುಲೊಂದಿತ್ತ ನೆನೆಪುಂಡ ಇನಿ ಏರೆಗಾಂಡಲ ಏರೆಗ್ಲ ನೆನೆಪುಜ್ಜಿ ದಾಯ್ ಪಂಡ ಮದಪ್ಪುನ ಸ್ವಾಭಾವಿಕ ಅಣ್ಣ ಕೆಲವು ವಿಷಯಲೇನೆ ನಮ್ಮ ಮದಪ್ಪರ ಬಲ್ಲಿ ನಿಜವಾದ ಪಂಡ ನಮ್ಮ ತುಳುನಾಡದ ಕುಲು ಪ್ರಕೃತಿ ಆರಾಧಕರು ಮನುಷ್ಯನೇ ಅಂಚೆನೆ, ಮನುಷ್ಯನ ಒಂಜಿ ಜನ್ಮನೇ ಅಂಚೆನೆ. ಒಂಜಿ ಕಡೆದ್ದು ನನ್ನೊಂಜಿ ಕಡೆಕ್ ಒಂಜಿ ಕಡೆಟ್ಟು ಉಂತಂದೆ ಅಲೆ ಮಾರಿ ನಲ್ಕ ಬದುಕೊಂದಿತ್ತಿನ ಕುಲು ನಮ ಇಂಚೆಪ್ಪುನಗ ಎಂಕ್ಲೆಲ್ಲ ಒಂಜಿ ಪೊರ್ಲುದ ಬದುಕು ಬೋಡು, ಒಂಜಿ ಸಂಸಾರ ಬೋಡು, ಒಂಜಿ ಕುಟುಂಬ ಜೀವನ ಬೋಡು ಪನ್ಪಿನ ಒಂಜಿ ಮನಸ್ಸಿಗೆ ಬತ್ತನಗ ಹೆಚ್ಚಾದ ನಮ್ಮ ಮಾತ ತೂಯಿನಲ್ಕ ವಿಶ್ವದ ಓಲ್ಲ ನಾಗರಿಕತೆ ಪನ್ಪಿನವು ಶುರುವಾಯಿನಿ ತುದೆ ಬರಿಟ್ ನಮ್ಮ ಕುಲ್ಲಂಚಿದೆ ತುದೆ ಬರಿಟ್ ಇಲ್ಲು ಕಟ್ಟೊಂದು ಕೊಲಿಯೇರು ಕೃಷಿ ಮಲ್ತೇರು ಫಲವತ್ತಾಯಿನ ಭೂಮಿ ಅಕ್ಲೆಗ್ ಬಂಗಾರದ ಬುಳೆ ಕೊರುಂಡು ಕೃಷಿ ಆಂಡು 5 ಬಕ್ಕ ಬೋಡ್ದಿನ ಆತು ಬೇತೆ 5 ತೊಟ್ಟಿಗೆ ಐಕ್ ಸೇರಿನಲ್ಕ ನರಮಾನ್ಯಾಗ ಒಂಜಿ ಹೊರ ಬಂಜಿದ ಬಡವು ದಿಂಜಿಂಡ ಬೊಕ್ಕ ಬೇತೆ ಬೇತೆ ವಿಷಯಲು ಪೂರ ನೆನೆಪರ್ಪ ಬಡವು ದಿಂಜಿನಟ್ಟ ಬಡವುದ ಮಾತ್ರ ನೆನೆಪು 5 ಬಕ್ಕ ನಂಕ ಬೇತೆ ಏತೋ ವಿಷಯ ಎಲ್ಲ ಅಗತ್ಯ ಮೂರುಡು ಅಂಚೆನೆ ಅವು ದಾಲ ತಪ್ಪತ್ತು ಒಂಜಿ ಕುಂಟಾವಾಡು ಇತ್ತೆ ಒಂಜಿ ತುಳುನಾಡದ ವಿಷಯ ಪಾತೆರುಂದಾಂಡ ಕೃಷಿಯೇ ತುಳುನಾಡದ ಮುಖ್ಯ ಕಸಬು ಅವಲ ಬಾರ್ದ ಬುಲೆ ವರ್ಷಗೂ ಮೂಜಿ ಬುಳೆದೆತ್ತಿನಕುಲು ತುಳುವೇರು ಎಣೆಲು ಸುಗ್ಗಿ ಕಾರ್ತೆಲು ಒಂದು ಕೊಳಕೆ ಎಣೆಲು ಸುಗ್ಗಿ ಕೊಳಕೆ ಪನ್ಪಿನ ಮೂಜಿ ಬುಳೆದೆತ್ತ ಎಣೆಲದ ಇತ್ತೆ ನಡತೊಂದುಂಡು ಎಣೆಲದ ಬುಲೆ ಒಂಜಿ ಕಡೆಟ್ಟು ಕಂಡೋನು ದತ್ತದ ಹದ ಮಲ್ತದ ಪಲಾಯಿ ಪಾಡ್ನ ಸಂಭ್ರಮಾಂಡ ನನ್ನೊಂಜಿ ಕಡೆಟ್ಟು ನೇಜಿ ದೆತ್ತದ ನಟ್ಟಿ ನಡುಪಿನ ಸಂಭ್ರಮ ಆ ಒಂಜಿ ಕಂಡದಪ್ಪುನಗ ಸೆಕೆನ್ನ ಉರಲ್ದ ಸ್ವರ ನೇಜಿ ನಡ್ನಗ ಕೇನ್ನ ಪಾಡ್ತನದ ಸ್ವರ ಇನ್ನು ಪೂರ ಆ ಇಡೀ ಬೈಲು ಕಂಡದ ಊರದ ಬೈಲಿಡು ಪೂರ ಜನ ಮಿಜಿ ಮಿಜಿ ದಿಂಜೊಂದಿತ್ತಂಡು ಇಡೀ ಊರ್ದ ಕುಲು ದುಮ್ಮದ ಕಾಲೋಡು ಪೂರ ಕೂಡು ಕುಟುಂಬಲಿತ್ತ ನಾನು ಏಪಲ 12 ತುಳುನಾಡು ಒಂಜಿ ಇಲ್ಲು ಪಂಡ ಒಂಜಿ ಕುಟುಂಬ ಪಂಡ ಒಂಜಿ ಊರು ಅವೇ ಒಂಜಿ ಊರು ಪಂಡ ಒಂಜಿ ಕುಟುಂಬ ದಾಯ ಪಂಡ ಒಂಜಿ ಇಲ್ಲುನ ದೆತ್ತೊಂದ್ಲೇನಿಕುಲು ಆ ಇಲ್ಲು ಮಸ್ತ್ ಮಲ್ಲ ಇಲ್ಲ ಅವಡೊಂದುಜ್ಜಿ ದಾಯ ಪಂಡ ಇನಿತ್ತೆ ಸ್ವಲ್ಪ ಒಂಜಿ ಇಲ್ಲದ ಪ್ರತಿಕೃತಿ ಮಲ್ದೇರು ಆಂಡ ಇಂಚಿನ ಇಲ್ಲು ತುಳುನಾಡು ಬಹುಶಃ ಇತ್ತಂಡ ಒಂಜಿ ಅತ್ತಡ ರಡ್ ಗುತ್ತು ಬೂಡು ಅಂಚಿನ ಒಂಜಿ ರಡ್ಡು ಇಲ್ಲುಲು ಮಾತ್ರ ಈತೊಂಜಿ ಪೊರ್ಲುದ ಇಲ್ಲುಲು ಇಪ್ಪ ಆತ ತಂದೆ ಅವು ಅತ್ತಡ ಮಾತ ಮುಳಿತ ಇಲ್ಲುಲು ಉಂಡ್ಯದ ಇಲ್ಲುಲು ಈ ಒಂಜೊಂಜಿ ಇಲ್ಲಡ್ಲ ಒಂಜೊಂಜಿ ಅಪ್ಪೆ ಮಗ ಒಂಜಿ ಐನಾಜಿ 7 ಜೋಕುಲು ಈ 7 ಜೋಕ್ಲೆಗ್ ಮದ್ಮ್ಯಾದ ಅಕಲ್ನ ಕೈಪತ್ತದ ಇಲ್ಲದಿದ್ದಿದ್ದು ಬತ್ತಿನ ಪೊಂಜೋಕುಲು ಅಕ್ಲಿಗೆ ಕೂಡ ಜೋಕುಲು ಒಂಜೊಂಜಿ ಇಲ್ಲಡು 5 ಜನ 10 ಜನ 7 ಜನ ಮುಟ್ಟ ಗುತ್ತುದ ಇಲ್ಲಲೆಡು ಮಲಮಲ್ಲ ಇಲ್ಲಲೆಡು 100 ಜನಗಳೇ ಹೆಚ್ಚ ಜನ ಬದುಕೊಂದಿತ್ತಿನ ಕಾಲ ಉಂಟು. ಈ 100 ಜನಲ ಇಲ್ಲದ ಕೃಷಿ ಕೆಲಸಡು ಅಕ್ಲು ಮಾತಿರ್ಲ ತೊಡಗಿಸ ಹೊಂದಿತ್ತೇರು ಪನ್ಪಿನವೇ ಒಂಜಿ ಪೊರ್ಲು ಅವು ಜೋಕ್ಲೆಗೊಂಜಿ ಕೆಲಸ ಅಂಡೆ ಯಾನೆ ಕಡೆ ಪಂಡಿನಲ್ಕ ಗೊಬ್ಬರ ಕೊನೋದು ಅಂಜೋನಕುಲು ಬುಟ್ಟಿಡು ಗೊಬ್ಬರ ಕಿದಟ್ಟ ಗೊಬ್ಬರ ಕೊನೋದು ಕಂಡೋ ಪಾಡಿ ಎರಡ ಆ ಗೊಬ್ಬರವನ್ನು ಅಲ್ತಿದ್ದು ಸುತ್ತ ಬಿರ್ಕುನ ಕೆಲಸ ಜೋಕ್ಲಿ ನೇಜಿ ಮಲ್ತೊಂದಿತ್ತ ನಮ್ಮ ಪೊಡಿ ನೇಜಿ ಮಾತೆರೆಗ್ಲ ಹಂಚಿದ ಅವಕಾಶ ಇಚ್ಚಿಡ್ಲ ಒಲ್ಪ ಸಾಧ್ಯ ಉಂಡು ಅಲ್ಪ ಪೊಡಿ ನೇಜಿ ಮಲ್ತೊಂದಿತ್ತ ಈ ಪೊಡಿ ನೇಜಿನ ದೆಪ್ಪುನ ಏಪ ಗೊತ್ತುಂಡೆ ಬಯ್ಯ ಕತ್ತಲನಗ ಒಂಜಿ ಲಾಟ ಅನ್ಪೊತ್ತಾದಿ ಇದು ಮಾತ ಜೋಕುಲು ಪಿಂಕಂದಡಿ ಕೊಂಚಿ ಮಣೆದಿದ್ದು ಆ ದಯಪಂಡ ಕಂಡೋಡು ನೀರಿಜ್ಜಿ
ಪೊಡಿನೇಜಿ ಅವತೆವು ಜೋಕುಲು ಕುಲೊಂದು ಬಯ್ಯಾನಗ ಪೊಡಿನೇಜಿ ದೆಪ್ಪುನ ಒಂಜಿ ಪೊರ್ಲು ಆ ನೇಜಿ ದೆತ್ತಿನೇನು ಸೂಡಿ ಕಟ್ಟರೆ ಹಾಕ್ಲೆ ಬತ್ತಿ ಜಿಡ ದೆತ್ತಿನೇನು ಅಲ್ಪ ಅಲ್ಪ ಪುಂಡಿ ಪುಂಡಿ ದಿಂಡ ಇಲ್ಲದ ಹಿರಿಯರಕುಲು ಅವೇನು ಸೂಡಿ ಕಟ್ಟೊಂದಿತ್ತೀರು ಐತೊಟ್ಟಿಗೆ ಒಂಜಿ ಆತು ತಿನ್ನರೆ ಅವು ತಿನ್ನರೆ ಎಂಚಿನ ಕೈದಿನ ಹಪ್ಪಳ ಕಿರೆಂಗದ ಬಾಜಿ ಉಪ್ಕರಿ ಇಂಚಿನ ಪುರ ಹಳ್ಳಿದ ತಿನಸುಲು ಇಂಚ ಆಂಡ ಈ ಕೃಷಿ ಕೆಲಸಡು ಕೃಷಿಯಿಂದ ಆಂಡ ಕೃಷಿ ಆಂಡ ಕೃಷಿ ತೊಟ್ಟಿಗೆ ಬೊಕ್ಕ ಏತು ಪೂರ ವಿಷಯಗಳುಲ್ಲ ಕೃಷಿ ಮಲ್ಪುನ ಇಲ್ಲಡು ಒಂಜಿ ರಡ್ಡು ಜೊತೆ ಎರುಬೋಡು ಈ ಎರು ತೊಟ್ಟಿಗೆ ಒಂಜಿ ನಾಲಾಂಡಲ ಪೆತ್ತಬೋಡು ದಾಯಪಣ್ಣ ಪೇರಾವೋಡು ಇಲ್ಲಡು ಮಾತ ಇತ್ತಿನ ಹಿರಿಯ ಆಕ್ಲೆ ಹಿಡ್ದು ಎಲ್ಲೇ ಜೋಕುಲು ನಡ್ದ ಮಕ್ಳಿಗೆ ಪೂರ ಪರಿಯರೆ ಪೇರ್ ಬೋಡು ಕೊಜಪ್ಪು ಬೋಡು ಅಲೆ ಬೋಡು ನೆಯ್ ಬೋಡು ಕಾಂಡೆಲಕ್ಕಿದ ನಮ್ಮ ಅಂಜೋವುಲು ಬ್ರೇಕ್ಫಾಸ್ಟಿಂದು ಅಂಚಿನ ಒಂದು ಕಾನ್ಸೆಪ್ಟೇ ಅದಾಗ ಇತ್ತಿಜಿ ದುಮ್ನಾನಿ ಗಂಜಿ ಮಲ್ಪುನ ಒಯ್ಟು ಮಣ್ಣದ ಕರಟ್ ಈ ಮಣ್ಣದ ಕರಟ್ ಮಲ್ತಿನ ಗಂಜಿ ಒರಿಂಡ ಐಕ್ ಒಂತೆ ನೀರು ಪಾಡ್ದು ಪಂಡ ಅವು ನೀರು ಪಂಡ ಗಟ್ಟಿ ಗಟ್ಟಿ ಉಪ್ಪರೆ ಬಲ್ಲಿ ನುಪ್ಪಾಂಡ ಗಂಜಿ ಮಲ್ದೆರಡು ಅಂಚನೆ ಐಕೊಂತೆ ನೀರು ಪಾಡ್ದು ಅವೇನು ಅಂಚೆನೆ ಬಾಯಿ ಮುಚ್ಚಿದು ದೀದು ಮನದಾನಿ ಆಯ್ತಾ ನೀರು ಬದಲು ಮಲ್ಪರೆ ಇಜ್ಜಿ ನೀರು ಬದಲು ಮಲ್ಪಂದೆ ಆ ಮಣ್ಣದ ಕರತ ಗಂಜಿನ ಕೈಟ್ಟು ಪುಂಟಿದು ಬಟ್ಟಲು ಪಾಡ್ದು ಮಿತ್ತು ದೀತಿನ ಮಣ್ಣದ ಎಲ್ಲ ಕೂತ್ಪೆಡ್ತಿನ ಬೆಂಜನನ್ನು ದೆತ್ತ ಐಕ ಪಾಡ್ದು ಆಯ್ತ ಮಿತ್ತು ಉಪ್ಪಾಡು ಇತ್ತಂಡ ಉಪ್ಪಾಡು ಮಾತೇನು ಇಲ್ಲಡ್ಲ ಉಪ್ಪಾಡು ಉಂಡುಂದಿಲ್ಲ ಇಜ್ಜಿ ಇಜ್ಜಿಡ ಒಂಜಿ ಗಾಂಧಾರಿ ಮುಂಚಿ ಏರ್ಕೆ ಇಂಡರು ಗಾಂಧಾರಿ ಮುಂಚಿದ ಪುದರ್ ಈ ಗಾಂಧಾರಿ ಮುಂಚಿನ ನುಡ್ತದು ಒಂಚೂರು ಉಪ್ಪು ಪಾಡ್ದು ಉಂಡುಂಡ ಬಂಜರ ಉಂಡುದು ಪೋಯೆರಡ ಅಕ್ಲೆಗೆ ಮಧ್ಯಾಹ್ನ ಮುಟ್ಟ ಬಡವ ಒಂದು ಇನ್ನಿಕೇನ್ಲ ನಿಕಲು ಗೂಗಲ್ ಸರ್ಚ್ ಮಲ್ಪಲೆ ಈ ತಂಜನ ಗಂಜಿ ರಾತ್ರಿ ದೀನ ಗಂಜಿ ಮನದಾನಿಗಾನಗ ಅಲ್ಪ ಒಂಜಿ ಸೈಂಟಿಫಿಕಲಿ ಸಮಥಿಂಗ್ ಹ್ಯಾಪನ್ಸ್ ಅದನ್ನ ಒಂಜಿ ಬದಲಾವಣೆ ಅದು ಅವು ನಮ್ಮ ದೇಹಗೂ ಬೋಡ್ತಿನ ಒಂಜಿ ಆತು ನ್ಯೂಟ್ರಿಷಿಯಸ್ ಆಪುಂಡು ಅಲ್ಪ ನೀರು ಮಾತ್ರ ಬದಲು ಮಲ್ಪರವಲ್ಲಿ ತಂಜನನು ಅಂಚೆನೇ ಪಾಡ್ದು ಉಂಡುಂಡ ಅವು ಜೀವಗೂ ಭಾರೀ ಎಡ್ಡೆ ಪಂಪಿನ ವಿಷಯ ಇನಿತ್ತೆ ವಿಜ್ಞಾನಿಲು ಕಂಡು ಹುಡುಕುದೇರು ಆತೆತ್ತು ಇತ್ತೆ ನಿರೀಕ್ಷೆ ಪಣೋದಿತ್ತಲು ಪುಲ್ಕಟ್ಟೆದ ಸುದ್ದಿ ಪುಲ್ಕಟ್ಟೆ ಅವಡು ನಮ್ಮ ಬೋಲೆ ಪೆಲತ್ತರಿ ಕೆಲವೇರು ಬೋಲೆ ಅನ್ಪೇರು ಕೆಲವೇರು ಪೆಲತ್ತರಿ ಬನ್ಪೇರು ಇನ್ನು ಪೂರ ಇತ್ತೆ ಅಮೆಝಾನ್ ಪ್ಯಾಕ್ಡ್ ಫಾರ್ಮ್ಡ್ ತಿಕ್ಕೊಡು ತಾಯಿ ಪಂಡ ಅವು ಆತು ನ್ಯೂಟ್ರಿಷಿಯಸ್ ಐಟ್ ಆತು ಪ್ರೋಟೀನ್ ಉಂಡು ಜೀವಗೂ ಬೋಡ್ತಿನ ವಸ್ತುಲು ಐಟು ಉಲ್ಲಾ ಪಂಪಿನೇನು ಇನಿಕ್ಕು ನಮ್ಮ ತೆರಿದ ಅಣ್ಣ ನಡುಟ್ಟು ಕೆಲವು ವಿಷಯಕ್ಕೂ ನಮ್ಮ ಕೂಡ ಪಿರ ಬರೋದಿಲ್ಲ ಬಹುಶಃ ಈ ಆಟಿದ ಕಾರ್ಯಕ್ರಮದ ಪೂರ ಒಂಜಿ ಕೊರ್ನ್ಯ ನಂಗೆ ಕೊರ್ನ್ಯ ಒಂಜಿ ಆಯ್ತ ಇನ್ಫ್ಲೂಯೆನ್ಸ್ ಆದ ಪರ್ಲಯ್ಯವು ಇತ್ತೆ ಒಂಜಿ ಇಲ್ಲದ ಸುದ್ದಿ ಏನು ಪಣೋದಿತ್ತೆ ಒಂಜಿ ಇಲ್ಲು ಪಂಡ ಒಂಜಿ ಊರು ಅಂತ ದಾಯ್ ಪಂಡ ಇಲ್ಲಡು ಏತು ಜನ ಉಲ್ಲೇರಿಂದ ಯಾನ್ ಲೆಕ್ಕ ಪಂಡ ನಿಕ್ಲಿ ಅಪ್ಪ ಎಮ್ಮೆ ಅಕಲ್ನ ಜೋಕುಲು ಜೋಕುಲ ಜೋಕುಲು ಪೊದ್ದೇರು ಇಷ್ಟೇರು ಬತ್ತಿನಕುಲು ಪೊಂಜೋಕುಲು ಹೆಂಗೆಲ್ಲ ಬಂಟೇರ್ನ ಇಲ್ಲಡು ಪೂರ ಪೊಂಜೋಕುಲು ಕಣ್ಣನಿಲ್ಲಡು ಸರಿಯಾಗಿ ಜಿಡ ಪೂರ ಇಲ್ಲಡೆ ಬತ್ತದು ಮೂಲೆಕೊಲು ಒಂದಿತ್ತೇರು ಅಂಚಿದ ಪಂಡ ಒಂಜಿ ತುಳುನಾಡು ಬಂಟೇರು ಮಾತ್ರ ಬಹುಶಃ ಮಾತೆರ್ಲ ಮಾತ್ರ ಪ್ರಧಾನ ಒಂಜಿ ಕೌಟುಂಬಿಕ ಪದ್ಧತಿ ಇತ್ತಿನಲ್ಪ ಮಾತೆರ್ಲ ಮದ್ಮೆದು ಕೊರ್ನ್ಯ ಮದ್ಮೆ ಮಲ್ತು ಕೊರ್ನ್ಯ ಪೊಣ್ಣು ಅಲೆಗ ಅಲ್ಪ ಸಮಾಧಾನ ಆಯ್ಜಿಡ ಅಲ್ಲಿ ಪಿರ ಇಲ್ಲಡೆ ಬತ್ತದು ಒಂಜೊಂಜಿ ಸರ್ತಿ ಅಲ್ಲ ಕಣ್ಣನೆಲ್ಲ ಬತ್ತದು ಒಂದೇ ಇಲ್ಲಡು ಕುಲೊಂದಿತ್ತಿನ ಏತೋ ಒಂಜಿ ನಮ್ಮ ಉದಾಹರಣೆಲೆ ನಮ್ಮ ತೂಪ ಇಂಚ ಇಲ್ಲಿ ನಿಲ್ಕೆ ಜನ ಅಂಡ ಇಲ್ಲದ ಪಿದಾಯಿ ಪೋಯಿ ಒಂಚೂರು ನಮ್ಮ ಅಲ್ಪ ಬೇಲೆ ಬರ್ಪಿನ ಕುಲು ಎಂಚಿನ ಬೇಲೆ ಇಲ್ಲಗ ದಪ್ಪರೆ ಬರ್ಪಿನ ಕುಲುಲ್ಲೇರು ಒಂಜಾತು ಜನ ಬರಿಕಡ್ಪರೆ ಬರ್ಪಿನ ಕುಲುಲ್ಲೇರು ಕನಕ ದರ್ಪರೆ ಬರ್ಪಿನ ಕುಲುಲ್ಲೇರು ಬೊಕ್ಕ ಒಂಜಿ ವಿಶೇಷದಾದ ಪಂಡ ನಮ್ಮ ತುಳುನಾಡು ಇತ್ತ ಇಕನಾಮಿಕ್ಸ್ ಕಲ್ದಿನಕುಲು ಅರ್ಥಶಾಸ್ತ್ರ ಕಲ್ದಿನಕ್ಲೆ ಪೂರ ಬಾರ್ಟರ್ ಸಿಸ್ಟಮ್ ಪನ್ಪಿನ ಒಂಜಿ ವ್ಯವಸ್ಥೆದ ಬಗ್ಗೆ ತೆರಿದುಪ್ಪು ಒಂಜಿ ವಸ್ತು ನಮ್ಮ ದೆತ್ತೊನೊಡ್ಡ ಐಕ್ ದುಡ್ಡು ಕೊಡ್ದು ದೆತ್ತೊನ್ನತ್ತು ನಮ್ಮಡ ಎತ್ತಿನ ವಸ್ತುನ ಅಕಲೇ ಕೊಡ್ದು ಅಕಲ್ಡ ಎತ್ತಿನ ವಸ್ತುನ ನಮ್ಮ ದೆತ್ತೊನ್ನೆಕ್ ಬಾರ್ಟರ್ ಸಿಸ್ಟಮ್ ಪನ್ಪೇರು
ಈ ಬಾರ್ಟರ್ ಸಿಸ್ಟಮ್ ನಡತೊಂದಿತ್ತಿನ ಒಂಜಿ ವಿಶೇಷ ವ್ಯವಹಾರ ಪಂಡ ಅವು ಮೀನು ದೆತ್ತೊಂದ. ತುಳುನಾಡ್ದ ಹಳ್ಳಿಲೇಡು ಏರ್ಲ ದುಡ್ಡು ಕೊಡ್ದು ಮೀನು ದೆತ್ತೊಂದಿತ್ತೀಚೇರು. ನಾಯಿ ಬಣ್ಣ ನಂಗೆ ಪಡ್ಡಾಯ ಪೊಂಡ ಮೀನು ಪತ್ತು ನಕಲ್ನ ಮೊಗವೀರರ್ನ ಕುಟುಂಬಲು ಅಕಲು ಬಲೆಟ್ ಮೀನು ಬತ್ತಿ ಸಾತಿಗೆ ಪುಡಾಯಿಡು ಪತ್ತೊಂದು ಬತ್ತೇರು ಹಳ್ಳಿ. ಕೆಲವು ಕೇಕದ ಇಲ್ಲುಲು ಕೇಕ ಪಂಡ ಅವು ಇಲ್ಲಾಗ ಯಾನೇ ಕೊರ್ಪಿನಿ ಮೀನು ಬಂದು ಅವು ಬುಡ್ದು ಕುಡೊಡ್ತಿಗೆರ್ಲ ಎಡ್ಡ ಮೀನುಂಡಕ್ಕೆ ದೆತೊನುವಾರ ಅಂದ ಎಂಕುಲು ದೆತೊಂಡ ಅಲ್ಪ ಗಲಾಟೆ ಆವೊಂದಿತ್ತಿನಲ್ಲ ಉಂಟು. ಈ ಮೀನು ಹಾಕಲು ಕಂತು ಕೊರಿಯರ್ಡ ಬಜಿ ಮೀನು ಕಂತು ಕೊರ್ಪಿನಿ ಮಾತ್ರ ಇಲ್ಲಡು ಗೃಹಿಣಿಗೆ ಅವಳು ಕೃಷಿತ ಕೆಲಸ ಉಂಡು ನಟ್ಟಿಗೆ ಒಂಜಿ 50 ಜನ ಉಲ್ಲೇರು ಮಾರ ಇದೆ ಮೀನು ಮಲ್ಪರೆ ಎಂಕ್ ಪುರ್ಸೋತಿಜ್ಜಿ ಮೀನು ಪಂಡದಾದೆ ಬೂತಾಯಿ ಬತ್ತಂಡ ಒಂಜಿ 200 ಬೂತಾಯಿ ಕೊಡ್ತು ಪೋವೇರಾರು ಮಲ್ಲ ಬಿಸಲೆಗೆ 200 ಬೂತಾಯಿ ಪಂಡ ಅವೇನು ತುಂಡು ಮಲ್ಪರೆ ಪುಡ್ಸೊತ್ತು ಗೃಹಿಣಿಗಿಜ್ಜಿ ದಾದ ಬನ್ಪೇರಾದಾಗ ಅಂಚಿನ ಒಂಜಿ ಸಂಬಂಧ ಆ ಮೀನು ಕನ್ಪಿನ ಪೊಂಜಿ ಓಡಪ್ಪಲ್ಲ ನಮಗೆ ಇತ್ತಂಡು ಒಂಚೂರು ಮೀನು ಮಲ್ತು ಕೋರು ಮಾರ ಇದೆ ಎಂದು ಮೀನು ಮಲ್ತು ಕೊರ್ದು ಕಜಿಫ್ ಮಲ್ತದು ಒಣಸು ಮಲ್ತದು ಆರು ಪೋಪಿರು ಈ ಒಂಜಿ ಸಂಬಂಧ ಉಂಡತೆ ಅಡೆಗೆ ಉಂತುಜಿ ಐಕ್ ನಮ್ಮ ಬದಲ ಐತ ಮೀನದ ಒಂಜಿ ಬಿಲೆ ನಮ್ಮ ಎಂಚ ಕೊರ್ಪಿನಿ ಪಂಡ ಅವು ಬಾರು ಎಣೆಲ್ದ ಬಾರು ಅಂಡ ಒರಿಯನ ಇಲ್ಲಡ್ ಮಸ್ತ್ ಸಾಗೊಳಿದಕ್ಕಲು ರಡ್ಡು ಮುಡಿ ಬಾರು ಅರಿಯತ್ತು ಈ ಬಾರನ ಅಕಲು ರಡ್ಡು ಮುಡಿ ಬಾರು ಮೂಜಿ ಕಳಸೆ ಬಾರು ಒಂತೆ ಸಾಗೊಳಿದಕ್ಕಲು ಅಂಡ ಎಂಕ್ಲೆಗೆ ಒಂಜಿ ಕಳಸದ ಯಾವ ವರ್ಷಕ್ಕೆ ಒಂಜಿ ಕಳಸೆ ಬಾರದ ಮೀನು ಕೊರಿಯಡ ಯಾವ ಪಂಡು ಈ ಎಣೆಲ್ದ ಅರಿ ಬಾರು ಉಲಾಯಿ ಬತ್ತಿ ಸಾತಿಗೆ ಪರ್ಬ ಮುಗಿ ಸಾತಿಗೆ ಪರ್ಬೋಡು ದುಂಬ ಅಕಲು ಬರ್ಪೇರು ಅಕಲು ಬತ್ತೆರಡು ಏರು ಒಂಜಿ 2-3-4 ಜನ ಬರ್ಪೇರು ಇಲ್ಲದ ಅಕಲು ಪೂರ ಬತ್ತದು ಊರುಡು ಮಾತ ಇಲ್ಲದಿಲ್ಲ ಬಾರು ಪತ್ತೊಂದು ಪೋದು ಮಿಲ್ಲು ಪಾಡ್ದು ಆ ಮಿಲ್ ಹಿಡ್ದು ಅರಿ ಪತ್ತೊಂದು ಅಕಲ್ನ ಇಲ್ಲಡೆ ಪೋಂದಿತ್ತೇರು ಹಿಂದೆ ದಾದ ತುಜಪ್ಪ ಉಂಡು ಪಂಡ ನುಮ್ನ ಕಾಲಡು ನಂಗೆ ಮಲ್ಲ ಒಂಜಿ ಅಗತ್ಯ ಪಂಡ ಅವು ಬಡವುದ ಬಂಜು ದಿಂಜಾವನ ಈ ಬಂಜು ದಿಂಜಾವನ ಅಗತ್ಯ ಅಂಡ ಬೊಕ್ಕ ಅವತ್ತಂದೆ ನಮ್ಮಡ ದುಡ್ಡುದ ಉತ್ಪಾದನೆ ಹೆಚ್ಚಿ ಇದು ಯಾರು ಅವೇನೊಂಚು ಪಂಡು ಮುಗಿಪಿದ ಆ ಪಂಡ ಇಲ್ಲಗೆ ಏತು ಜನ ಇತ್ತೇರು ಪಂಡ ಬೊಕ್ಕಲಾತು ಜನ ಈ ನಿಖಲದ ಆಸಯ್ಯ ನಕಲೇನ ತೂದುಪ್ಪಾರು ಒಂಜಿ ಪುಗೇಲಗೆ ಜೋಳಿಗೆ ಪಾಡ್ದು ಜಾಗಟ್ಟೆ ಬೊಟ್ಟೊಂದು ಶಂಕ ಊರ್ದೊಂದು ಉದ್ದದ ನಾಮ ತಿರುಪತಿ ದೇವರ ನಂಚ ನಾಮ ಪಾಡೊಂದು ದಾಸೇರ್ ನಕಲು ಬರೋದಿತ್ತೇರು ನಮ್ಮ ಇಲ್ಲಡೆ ಒಂಜಿ ಸರ್ತಿ ಅತ್ತ ತಿಂಗೊಲುಗೊರ 2 ತಿಂಗೊಲುಗೊರ ಇಂಚ ಹಾಕಲು ಬರೋಂದೇ ಇತ್ತೇರು ಬತ್ತಿ ನಕಲೆಗೆ ಅಮ್ಮ ತಡ್ಪೆಡು ಅರಿದಿಂಜ ಅದು ಕೊರೊಂದಿತ್ತೇರು ಅವು ಯಾನು ಕೊರ್ಪಿನಿ ದಾಸಯ್ಯನ ಜೋಳಿಗೆಗೆ ಏರು ಪಾಡನ್ನು ಪನ್ಪಿನ ವಿಷಯಡು ಜೋಕ್ಲಿಗೆ ಲಡಾಯಿ ಇಂದೇನು ಆದ ಜೋಳಿಗೆ ಪಾಡಿ ಬೊಕ್ಕ ಆರು ಒಂಜಿ ಎಲ್ಲ ಹರಿವಾಣಡು ಕೆಂಪು ಕುಂಕುಮ ಕೊರೊಂದಿತ್ತೇರು ಈ ಕೆಂಪು ಕುಂಕುಮನು ಕೊನೋದು ದೇವೇರ್ನ ಕೋಣೆಡು ಆ ಒಂಜಿ ಅಮ್ಮ ದಿನೋಲ ಮೀದು ಬತ್ತದ ಕುಂಕುಮ ದೀಪಿನಂಚಿನ ಕರಡಿಗೆಗೆ ಅವೇನು ಪಾಡು ತುಲೆ ಕೆಲವೊಂದು ವಿಷಯಲು ಆರು ಬತ್ತದ ಕುಲಿ ಸಾತಿಗೆ ಅರೆಗೆ ಇಲ್ಲಡು ಹೆಂಚಿನ ಉಂಡು ಅವೇನು ಕುಲ್ಲಾದು ಸುರು ಅಸರು ಕೊರ್ದು ಬೆಲ್ಲ ನೀರು ಕೊರ್ದು ಚಾತ ಒಂಜಿ ವ್ಯವಸ್ಥೆ ಆದಾಗ ಇಪ್ಪಂದು ಇಲ್ಲಡೆ ಹೆಂಚಣ್ಣ ಮಧ್ಯಾಹ್ನದ ಪುರ್ತಾಂಡ ಅವರಿಗೆ ಒಣಸು ಬಲಸದು ಇಂದು ಕಾಲಿದ ಅಸಹ್ಯನಕ್ಕಲು ಮಾತ್ರತ್ತು ಗಿಳಿಪತ್ತೊಂದು ಗೂಡುಡು ಗಿಳಿಪತ್ತೊಂದು ಶಕುನ ಪನ್ಪಿನಕ್ಕಲು ಬರೋದಿತ್ತೇರು ನಮ್ಮಡೆ ಕಿನ್ನರಿ ಜೋಗಿನಕ್ಕಲು ಬತ್ತೇರು 2 ವರ್ಷ ತುಂಬ ಎನ್ನ ಊರಿಗೆ ಬೈದಿನಕ್ಕಲು ಇತ್ತೇರು ಹೊರ ಬತ್ತೇರು ಅಕ್ಕಲು ಶಿವಮೊಗ್ಗದ್ದು ಬರ್ಪಿನಕ್ಕಲು ಈ ಜೋಗಿ ಸಂಪ್ರದಾಯದ ಅಕ್ಕಲು ಅಕ್ಕಲು ಒಂಜಿ ಕಿನ್ನರಿ ಪನ್ಪಿನ ಒಂಜಿ ತುರೆತ್ತ ಹೊಟ್ಟೆದ ಒಂಜಿ ವಾದ್ಯನು ಪತ್ತೊಂದು ಪದ್ಯ ಪಣ್ಣೊಂದು ಬರ್ಪೇರು ಇಂಚೆ ಬಸ್ತು ಜನ ಒಂಜಿ ಇಲ್ಲು ಪಂಡ ಅವಳು ಇಲ್ಲಡೆ ನಿಲೀಕೆ ಜನ ಒಂದೆಟ್ಟು ಪೂರ ನಂಕತಿಕಿನ ಒಂಜಿ ಪಾಠದ ಪಂಡ ದಾದ ಪಂಡ ಒರಿಯಡ ನರಮಾನ್ಯನೊಟ್ಟಿಗೆ ಹ್ಯೂಮನ್ ರಿಲೇಷನ್ ಎಂಕ್ಲಿ MRP ಒಂಜಿ ಮಲ್ಲ ಡಿಪಾರ್ಟ್ಮೆಂಟ್ ಉಂಡು ಹ್ಯೂಮನ್ ರಿಲೇಷನ್ ಪಂಡ್ ಟ್ರೈನಿಂಗ್ ಆಪುಂಡು ಅವು ಆಪುಂಡು ಆಪುಂಡು ಎಂಚ ಟೀಮ್ಡು ಕೆಲಸ ಮಲ್ಪೊಡು ಅವು ಪೂರ ಆಂಡ ಈ ಹ್ಯೂಮನ್ ರಿಲೇಷನ್ದ ಒಂಜಿ ಪಾಠ ನಂಗೆ ತುಳುನಾಡದ ಪ್ರತಿ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಇಡ್ಲ ತಿಕ್ಕೊಂಡಿತ್ತು
ಐದು ಬೊಕ್ಕ ಶೇರಿಂಗ್ ಹಿರಿತ ಕಾಲೋಡು ಅಪ್ಪ ಮಗ ಜೋಕುಲೆ ಬೊಡ್ಚಿ ನಮ್ಮ ಯಂಗ್ಸ್ಟರ್ಸ್ಗೆ ಅಕ್ಕಲು ಒಂಜಿ ಪಾತೆರ ನೆನೆಪು ಮಲ್ತು ನೋಡು ದಾಯ ಪಂಡ ಈ ಭೂಮಿಡೆ ನಮ್ಮ ಬದುಕೆ ದೇವರು ನಂಗೊಂಜಿ ನರಮಾನೆ ಆದ ಒಂಜಿ ಜನ್ಮ ಕೊಡ್ತೇರು ನಮ್ಮ ಬದುಕೆ ಒಂಜಿ ಪೊರ್ಲುದ ಬದುಕು ದಾಯ ಪಂಡ ಪೊರ್ಲುದ ಬದುಕು ಕಟ್ಟೊಂಡು ನಾವು ನಮ್ಮ ಕೈಟೇ ಉಂಡು ಎನ್ನ ಒಂಜಿ ಅಭಿಪ್ರಾಯ ಕಷ್ಟಪ್ಪು ಸುಖಪ್ಪು ಆಂಡ ಕಷ್ಟೊಡ್ಲ ಸುಖ ಪಡಪಿನಿ ಎಂಚ ಪಂಪಿನೇನು ಆನಿ ನಮ್ಮ ಹಿರಿಯರು ತಿಳಿಪಾದು ಕೊಡ್ತೀನೇನು ನಮ್ಮ ಒಂಜಾತ ನಮ್ಮ ಬದುಕಡು ಆ ಒಂಜಿ ಪಾಠನು ಅಳವಡಿಸಾಡ ನಮ್ಮ ಬದುಕಡು ಪೊರ್ಲುಡು ನಮ್ಮ ಕಟುನೊಲಿ ಅಂಚಪ್ಪುನಗ ಇನಿ ಎಂಕ್ಲೆಗೆ ಬಂಗಾಪುಂಡು ಎಂಕ್ಲು ಕೆಲಸ ಪೊಪ್ಪಿನಕ್ಕಲು ಎಂಕ್ಲೆ ಜೋಕುಲು ಬೊಡ್ಚಿಂದು ನಮ್ಮ ಜೋಕುಲು ನಮ್ಮ ಜೋಕುಲು ಅಕ್ಲೆಗೆ ಜೋಕುಲು ಬೊಡ್ಚಿಂದು ಕುಲಿಯರಡ ನಮ್ಮ ಬದುಕು ನಮ್ಮ ಒಂಜಿ ಈ ಜಗತ್ತು ಭವಿಷ್ಯದಾದ ಉಂಡು ಜೋಕುಲ್ದಂತೆ ಭವಿಷ್ಯ ಎಂಚ ಆಪಿನಿ ಪರ್ಲೆ ಬೇತ ಏತೋ ವಸ್ತುಲುಪ್ಪ ಅಣ್ಣ ನರಮಾನಿದಂತೆ ಒಂಜಿ ಜಗತ್ತು ದುಮ್ಮು ಪೋರೆ ಸಾಧ್ಯ ಉಂಡೆ ಇಜ್ಜಿ ಐತೊಟ್ಟಿಗೆ ಕೆಲವೇರು ಒಂಜಿ ಬಾಲೆ ಬತ್ತೋರು ಮಲ್ತೋನ್ವೇರು ಒಂಜಿ ಬಾಲೆ ಯಾವು ಅಂತ ಈ ಒಂಜಿ ಬಾಲೆ ಏರೆಗೆ ಉಂಡ ಅಕ್ಲೆಗೆ ಆ ಜೋಕ್ಲೆಗೆ ಶೇರ್ ಮಲ್ಪುನು ಎಂಚಂದೇ ಗೊತ್ತುಜ್ಜಿ ದುಮ್ಮದ ಕಾಲೋಡು ನಮ್ಮ ದಾಲ ಇತ್ತಜಿ ಆಂಡ ಇತ್ತಿನೆಲ್ಲ ಪಟ್ಟು ತಿನ್ನೊಂದಿತ್ತ ನಮ್ಮ ಅಂಚಪ್ಪನಾಗ ಇತ್ತಿದ ಕಾಲೋಡು ಬೋಟ್ ತಿನ್ನಾತುಂಡು ಅಪ್ಪೆ ಅಮ್ಮೆ ಇರುವೆರ್ಲ ಐನಂಕೆದ ಸಂಬಳದೆ ತೊನ್ನಕುಲು ಆಂಡ ಅಕ್ಲೆಗೆ ಒಂಜಿ ಬಾಲೆಗೆ ಹಾಡ ಇತ್ತಿನೇನು ಬಾಕಿದ ಕಳ್ಳಪ್ಪ ಎಂಚ ಪಟೋ ನೋಡು ಪನ್ಪಿನ ಒಂಜಿ ಪಾಠನೆಜ್ಜಿ ಒಂದು ಪೂರ ಯಾನು ಈತು ಪೊಡ್ತು ಪಾತೆರಿಯೇ ತುಳುನಾಡದ ವಿಷಯ ತುಳುನಾಡದ ಒಂಜಿ ಜೀವನ ವಿಧಾನ ಎಂಚತ್ತಿಡು ತುಳುನಾಡದ ಸಂಸ್ಕೃತಿ ನಮ್ಮ ಪೂರ ತೂತ ನಮ್ಮ ಒಂಜಿ ಯಕ್ಷಗಾನ ದೈವಾರಾಧನೆ ನಾಗಾರಾಧನೆ ಪೂರಲ ಒಂಜಿ ಪ್ರಕೃತಿಗೆ ಮುಟ್ಟಾದು ಬದುಕಿದೆ ನಕುಲು ನಮ್ಮ ಆಂಡ ಆಯ್ತು ಆ ಒಂಜಿ ವರ್ಷದ ಬದುಕುಡು ಆಟಿದ ಒಂಜಿ ಬದುಕನ್ನು ಮಾತ್ರ ನಮ್ಮ ದಾಯಿನಿ ಆಚರಣೆ ಮಲ್ಪು ಅಂದ್ಪಂಡ ನಿಕ್ಲಿಗೆ ಗೊತ್ತಪ್ಪು ಈ ಲಾಯರ್ಸ್ ಡಾಕ್ಟರ್ಸ್ ಪೂರ ಅಕ್ಲಿಗೆ ಒಂಜಿ ಚಾಲೆಂಜಿಂಗ್ ಕೇಸ್ ಬತ್ತಂಡ ಅಕ್ಲು ದುಂಬುದ ಫೈಲ್ ನಾಡುವರಿಗೆ ಕೇಸ್ ಸ್ಟಡಿ ಬಂದು ಇಂಚಿನೇ ಒಂಜಿ ಕೇಸ್ ದುಮ್ಮಿತ್ತುಂಡು ಅದಾಗ ಅವೇನು ಎಂಚ ಹ್ಯಾಂಡಲ್ ಮಲ್ದೇರು ಪನ್ಪಿನೇನು ಸ್ಟಡಿ ಮಲ್ಪರೆ ಒಂಜಿ ಕೇಸ್ ಸ್ಟಡಿ ತುಪ್ಪೇರಿಗೆ ಅಂಚಿನೇ ಒಂಜಿ ಕೇಸ್ ಸ್ಟಡಿ ನಮ್ಮ ಆಟಿದ ಆಚರಣೆದ ಪೂಲಕ ಮಲ್ತೊಂದುಲ್ಲ ದಾಯ್ ಪಂಡ DVG ಪಂಟೇರು ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರಸೊಬಗು ಹಳೆ ತತ್ವ ಹೊಸ ಯುಕ್ತಿ ಎಡಗೂಡೆ ಧರ್ಮ ಋಷಿ ವಾಕ್ಯದೊಡನೆ ವಿಜ್ಞಾನ ಕಲೆ ಮೇಳವಿಸೆ ಜಸವು ಜನ ಜೀವನಕ್ಕೆ ಮಂಕುತಿಮ್ಮ ಪಂಟ್ ಈ ಆಟಿದ ಒಂಜಿ ಪೊರ್ತು ಕೀರಿ ಕಟ್ಟದ ಬರ್ಪಿನ ಬರ್ಸ ಒಂಜಿ 15 ದಿನ ಬತ್ತುಂಡು ಮುಲ್ಪ ಇಸರ್ತಿಲ್ಲ ಆಂಡ ನಡುಟ್ಟು ಅವು ಮಾಯ್ಕನೇ ಆದಿತ್ತುಂಡು ಇತ್ತೆ ಏಪಲ ಬುಡುದು ಬರುವ ಪಂಪಿನ ಒಂಜಿ ಪ್ರಶ್ನೆನೇ ಇಜ್ಜಿ ಕಂಟಿನ್ಯೂ ಅದು ಕೀರಿ ಕಟ್ಟದ ಬರ್ಪಿನ ಬರ್ಸ ತೋರುನ ಇಲ್ಲು ತೋರುನ ದಯಪಡ್ಡ ಮುಳಿತ ಇಲ್ಲಗಲ ವರ್ಷಗೋರ ಆಯ್ಕೆ ಬೋಡ್ತಿಡ ಪೂರ ಮಲ್ಪರಂಡು ಮುಳಿದೆತ್ತದು ಹೊಸ ಮುಳಿ ಪಾಡುನು ಇಂಚಿನ ಪೂರ ಏತು ಮಲ್ತುಂಡಲ್ಲ ಇಲ್ಲು ತೋರಂದೆ ಕುಲ್ಲುಚಿ ಆಯ್ತ ಒಟ್ಟಿಗೆ ಒಣಸಗ ದಾಲ ಇಚ್ಚಿ ದಾಯ್ ಪಂಡ ಆಟಿದ ಪೊರ್ತು ಪಂಡ ಕನ್ಯಾ ತಿಂಗಳು ಬುಳೆಯಿನ ಬಾರು ಪೂರ ಮುಗಿದುಪ್ಪುನ ಪೊರ್ತು ನಿರೀಕ್ಷೆ ಪಡೋದಿತ್ತಲ್ಲ ಹೆಂಗೆ ಖುಷಿ ಆಂಡ ಅಲ್ಲ ಪಣ್ಣಿನ ಬೆದಿರದು ಬಾರ ಒಂದಿತ್ತಣಿಗೆ ಬೆದಿರಡು ಬಾರು ಇಲ್ಲದ ಅರಿ ಮುಗಿಂಡು ಬಾರ್ದ ಅರಿ ಮುಗಿಂಡು ಕೋರ್ಲೇದಿತ್ತಿನ ನಿಂಗೋಲು ಮುಗಿಂಡು ಪೂರ ಆಯ್ಬೊಕ್ಕ ಕೆಲವು ಸರ್ತಿ ಇಲ್ಲಡು ಎರ್ಲು ತಡ ಎರ್ಲೇ ಬೇಯ್ಪಾರೆ ಅಂಜೋವು ಜೋಕ್ಲೆಗೆ ಒಣಸಗ ನುಪ್ಪುಗಂತ ಜಡ್ಡೆಲ್ಲ ಎರ್ಲೇ ಬೇಯ್ಪಾಡ್ರೆ ಕುಡು ಕಡೋದಿತ್ತೇರು ಈ ಕುಡುಟ್ಟು ಒಂತೆ ಲಕ್ಕ ಅದು ಅಮ್ಮನ ಕುಲು ಐಕೊಂತೆ ಬೆಲ್ಲ ತಾರ ಬಿರಾದು ಜೋಕ್ಲೆಗೆ ತಿನ್ಪಾವುದಿತ್ತೇರು ಕುಡುದಾಲ ಕಮ್ಮಿ ದಾನ್ನೆನ್ನೊಚ್ಚಿ ಆರಿಡ್ದಲ ಹೆಚ್ಚಿನ ಒಂಜಿ ನ್ಯೂಟ್ರಿಷಿಯಸ್ ವ್ಯಾಲ್ಯೂ ಇತ್ತಿನ ಒಂಜಿ ವಸ್ತಾವು ಇಂಚಿನ ಈ ಧಾನ್ಯಲು ಪೂರ ಅಂಚಪ್ಪನಾಗ ಈ ಬೆದಿರ್ದ ಬಾರನ್ನು ದೆತ್ತದು ಐತ ನುಪ್ಪು ಮಲ್ತದು ಜೋಕ್ಲೆಗೆ ತಿನ್ಪಾವಂದಿತ್ತಿನ ಒಂಜಿ ಪರಿಸ್ಥಿತಿ ಇದು ಪೂರ ಒಂಜಿ ವಿಷಮ ಪರಿಸ್ಥಿತಿ ದೊಟ್ಟಿಗೆ ಸಿಖ್ ಸಂಕಟ ಬರೋಡೆ ದಯಪಂಡ ದಿನಗಟ್ಟಲೆ ಬರ್ಸ ಬತ್ತಂಡ ಸೂರ್ಯನ ಬೊಲ್ಪು ಸರಿಯಾದ ನಮ್ಮ ಮಿತ್ತು ಬೂರ್ಜಿಡ ಅಲ್ಪ ಸಿಖ್ ಸಂಕಟ ಬರ್ಪುಂಡೆ ಇನ್ನೇನು ಪೂರ ನಮ್ಮ ತುಳುವೇರು ನಮ್ಮ ಜನಕ್ಕುಲು ಇತ್ಯದ ಕಾಲೋಡ ಅಂಡ ಒಂಜಿ ಯಾನು ಎನ್ನಿ ದಿನಲ್ಕ ಈ ಒಂಜಿ ವಿಷಯ ಆಯ್ಜಿಡ ನಮಕ್
ಜೀವದತ್ತವನ್ಗ ಸೂಸೈಡ್ ಮಲ್ಪುಗ ಬನ್ಪಿನ ಒಂಜಿ ಯೋಚನೆ ಬರ್ಪುಂಡು. ನಮ್ಮ ಜೋಕ್ಲೆಗಂತೂ ಮಸ್ತ್ ಬರ್ಪುಂಡು ಅವು. ಆನಿದ ಕಾಲೋಡು ನಮ್ಮ ತುಳುವೇರು ಆ ಬದುಕನ್ನು ಎಂಚ ಕಟೊಂಡೇರು ಅಂಚಿನ ಒಂಜಿ ವಿಷಮ ಪರಿಸ್ಥಿತಿ ಇಡ್ಲ ಒಂಜಿ ಚೂರು ಜಗ್ಗಂದೆ ಹಂಚಿಂಚಿ ತೂವಂದೆ ಆ ಬದುಕನ್ನು ಏತು ಪೊರ್ಲುಡು ಕಟೊಂಡೇರು ಪನ್ಪಿರೆತ್ತ ಒಂಜಿ ಸ್ಟಡಿ ಮಲ್ತಡ ಇನಿ ಒವೇ MBA ಕಾಲೇಜುಡು ಅವೇನು ಪಾಠ ಮಲ್ಪೋಲಿ ದಾಯ್ ಬಂಡ ಬದುಕುಡು ಕಷ್ಟ ಸಹಿಷ್ಣುತೆ ಪನ್ಪಿನ ಎಂಚ ಪನ್ಪಿನೇನು ಆ ತುಳುವೆರ ಬದುಕನ್ನು ನಮ್ಮ ಸ್ಟಡಿ ಮಲ್ತಡೆ ನಂಗೆ ಗೊತ್ತಾಪುಂಡು ಒಂದು ಪಣೊಂದು ಪೊರ್ತು ಮಸ್ತ್ ಆಂಡು ದುಂಬೋ ಒಂದುಂಡು ಅಂಚಾದ ಈ ವಿಷಯ ಯಾನ್ ಖಾಲಿ ಒಂಜಿ ನಿಕ್ಲೆಗ್ ಒಂಜಿ ಎಂಚಿನ ಮನ್ಪೇರು ಒಂಜಿ ಅರಿತ್ತ ಗಂಜಿ ಬೇತಿನ ಅಂತ ಉಂಡ ತೂವರೆ ಒಂಜಿ ರಡ್ಡು ಅರಿನ ಮುಟ್ಟುದು ಪುಜಂಕದ ತೂಂಡ ಯಾವುಂಡುಗೆ ಅಂಚ ತುಳುವೆರೆ ಬದುಕದ ವಿಷಯಡು ಒಂಜಿ ರಡ್ಡು ಪಾತೆರ ಮಾತ್ರ ಯಾನ ಪಾತೆರಿ ತೆರಿಯೋಡಾವಿನಂಚಿನ ಮಸ್ತ್ ಉಂಡು ನಿಕ್ಲೆಗೆ ತೆರಿಯರೆ ಬೋಡ್ತಿನ ಆದ ತಾದಿಲ ಉಂಡು ಒಂದೇನು ಪೂರ ತೆರಿದು ನಮ್ಮ ಬದುಕಡು ಐತ ಒಂಜಿ ಆ ಸತ್ವನು ಆ ಖುಷಿನು ಆ ಒಂಜಿ ಅಕಲ್ನ ಆ ಜೀವನದ ಪಾಠನು ನಮ್ಮ ಬದುಕಡು ಅಳವಡಿಸಾವೊಂದು ಪೊರ್ಲ ಬದುಕ ಕಟ್ಟೋನುಗ ಪಂಡು ನಿಕಲ್ಡ ಮಾತಾಡಲಕ್ಕೆ ಏನೊಂದು ಈ ಒಂಜಿ ಪೊರ್ಲುದ ಅವಕಾಶಗೂ ಏನಿತ್ತ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜಕರಿಗೆ ಎನ್ನ ಒಂಜಿ ಕೃತಜ್ಞತೆಯನ್ನು ಸಲ್ಲಿಸಾವೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪ್ಪೆ. ನಮಸ್ಕಾರ.